దాదనాదాన్న ఇంక ఎల్లిడిదించిల ఈ పాపదకలికి దాదాండల కొరడు ఈ పాపదకలికి దాదాంಡಲ ಅನುದಾನ ಮಲ್ಪೊಡು ಈ ಪಾಪದಕಲಿನ ಕ್ಷೇತ್ರಗುಲೆತ್ತದು ದಾದಾಂಡಲ ಒಂಜಿ ಅಕಲಿಗೆ ಬೋಡಾಪನಂಚಿತ್ತನ ವ್ಯವಸ್ಥೆ ಮಲ್ಪೊಡು ಒಂದು ಪಂದು ಯಾನೊಂಜಿ 9 ವರ್ಷೋರ್ದಿಂಚಿ ಮಲ್ತೊಂದುಲ್ಲೆ ಕರಿನ 2 ವರ್ಷೋಡು ಎಂಕು ಮಲ್ಪೆರಾಯ್ಜಿ ಆಂಡ ಈ ಸತ್ತಿಲಂಚೆನೆ ಬಾರಿ ಯಾನೊಂಚೂರು ಕಷ್ಟೊಡಿತ್ತೆ ಆಂಡಲ ಯಾನೊಂಜಿ ರಾತ್ರೆ ಮುಲ್ತುರ್ದು ಶ್ರೀಮಂತ ರಾಜಗುಲಿಗೆ ನಲ್ತಿರ್ದು ಫೋನಗನೆ ಒಂಜಿ 16 ಗಂಟೆ ಆಪುಂಡು ಏಪಲೆ ಅನ್ಮೂಲು ಕುಲೋನ್ಮೆ ಹೇಗೆ ನಮ್ಮ ಬಾಕಿ ದೀಪು ನೀವು ಆ ಕೆಲಸಲ ದೈವದೇವರನ್ನ ಪ್ರೇರಣೆ ಕೊರ್ಪೇರು ದುಂಪೋಪು ನಂಚಿತ್ತನ ಅವಕಾಶವನ್ನು ಕೊರ್ಪೇರೆಂದು ಪಂದು ದೈವದೇವರಿಗೆ ಕುಪ್ಪೆಟ್ಟದ ಎಂಕಲಿನ ಮುಡ ಇಲ್ಲದ ಮಣ್ಣದ ಅಧಿಕಾರ ಸ್ಥಾನ ಕುಪ್ಪೆಟ್ಟು ಪಂಜುರಿನ ದುಂಬುದಿ ಒಂದು ಶ್ರೀಮಂತ ರಾಜಗುಳಿಗಡ ಕೇಂದು ದಿನಮಾನ ಮಲ್ತೆ ಐಕ್ ಬೋಡಾಪು ನಂಚಿತ್ತನ ಎಂಕಲ್ನ ಶ್ರೀಮಂತ ರಾಜಗುಳಿಗನ ನಡೆತ್ತ ಸರ್ವ ಸದಸ್ಯರನ್ನು ಪತೊಂದು ಎನ್ನ ಮೋಕೆದ ಎನ್ನ ಕೆಲವು ಜವನೇರನ್ನು ಮಾತ ಪತೊಂದು ದುಂಬತ್ತಲಾದು ಪಿದಾಡಿಯೆ ಇನಿ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು 9 ವರ್ಷೋಡು ಸಾಧಾರಣ ಒಂಜಿ 89 ಪರಕೆದ ಕೋಲೋತ್ಸವ ಆಂಡ್ ನನ್ನಲ 22 ವರ್ಷ 5 ತಿಂಗೊಲ್ದ ಕೋಲ ಬುಕ್ಕಿಂಗ್ ಉಂಡು ಬಾರಿ ಹೆಮ್ಮೆ ಆವೊಂದುಂಡು ಓಲಾ ಇತ್ತಿನ ಯಾನು ಬಾಲೆ ವಾ ನಡೆಕ್ ಬತ್ತೆ ದಾಯಗೆಂಕ ದೈವದೇವಿರ್ನ ಚಾಕ್ರಿ ಮಲ್ಪೆರೆ ತಿಕ್ಕಂಡು ಪನ್ಪಿನ ವಿಸ್ಮಯ ಆವೊಂದುಂಡು ಎನ್ನ ಅಮ್ಮ ಏಪಲ ಪಣೊಂದಿತ್ತೇರು ಈ ಎಡ್ಡೇಪ ಮಗ ಎನ್ನ ಇಡೀ ಹೊರ ಇಲ್ಲದ ಮಾಡು ದಿಗಲೇ ಬುರ್ದಿತ್ತು ಅಪ್ಪಗೆ ಇಂಕ ಮಲ್ಲ ಮರ್ದು ಎನ್ನ ಅಮ್ಮ ಏನಳು ದೇವಿನೆದುರು ಅರಾದು ಪತ್ತೀರು ಇಂಕ ಅವೇ ಮಲ್ಲ ಮರ್ದು ಇಂಕ ಅಪ್ಪಗನೆ ಗುಣಾತನು ಅಪ್ಪಗ ಅಮ್ಮ ಒಂಜಿ ವಿಷಯ ಪನೊಂದಿತ್ತೇರು ಬಾಲೆ ನಿನ್ನ ಕೈ ಹಿಡ್ದು ಯಾನೆಂಚ ಎಲೆಲ್ಯ ದಾನ ಧರ್ಮ ಮಲ್ಪೊಂಡು ನಿನ್ನ ಕೈಟು ಮಲಮಲ್ಲ ದಾನ ಧರ್ಮ ಆಪುಂಡು ಪಣದು ಅಮ್ಮನ ಆಶೀರ್ವಾದೋಡು ಪಪ್ಪನ ಆಶೀರ್ವಾದೋಡು ಹಿರಿಯಕಲ ಆಶೀರ್ವಾದೋಡು ದೈವದೇವರನ ಆಶೀರ್ವಾದೋಡು ಇಂಕ ಎನ್ನ ಅಮ್ಮ ಎಂಚಿನ ಪಂಡೇರು ಅವೇನು ಯಾನು ನಿರಂತರವಾದ ಪೂರ ಮಲ್ತದಾಂಡು ಮಾತ ಮಲ್ತೆ ಮುಡ ಇಲ್ಲದ ಮನ್ನಡು ನನ್ನಲಾ ಮಲ್ಪು ನಂಚಿತ್ತನ ದೈವದೇವರಿಂಕ ಅವಕಾಶ ಕೊರಡು ಪಂದೊಂಜಿ ಮಲ್ಲ ಪ್ರಾರ್ಥನೆ ಅಂಡ ಇನಿ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು ದಿನೋಲ ಭಕ್ತಿರ್ನ ಕುಲು ಬರ್ಪೇರು ದಿನೋಲ ಕಷ್ಟನು ಪನ್ಪೇರು ಆ ಕಷ್ಟನು ಪನ್ನಂಚಿತ್ತನ ಸಂದರ್ಭಡು ಶ್ರೀಮಂತ ರಾಜಗುಳಿಗೆ ನಿರಂತರವಾದ ಕೆಲಸ ಮಲ್ಪ ಆದು ಕೊರ್ಪೆ ವಿಶೇಷ ಪನ್ನಗ ನಮ್ಮ ನಡೆಟ್ಟು 5 ಆಜಿ 7 ದಿನಕ್ಕೂ ಖಂಡಿತ ಶ್ರೀಮಂತ ರಾಜಗುಳಿಗೆ ಮಲ್ಪ ಆದು ಕೊರ್ಪೆ ಅಂಚಿನ ನಡೆ ನಮ್ಮ ಕಾಲಿ ಕ್ಷೇತ್ರ ಪಂಡ ಯಾವಂದು ದೇವಸ್ಥಾನ ಪಂಡ ಯಾವಂದು ಐಕ್ ಇಂಚಿನ ಮಾತೊಂಜಿ ಕಾರ್ಯಕ್ರಮ ಮಲ್ತಂಡ ಪಾಪದಕಲೇನು ಕಲಾವಿದೇರೇನು ದೈವ ಚಾಕರಿ ದಕಲೇನು ಲೆತ್ತದ ಅಕಲೆಗೆ ಅನುದಾನ ಕೊಡ್ದು ಸನ್ಮಾನ ಮಲ್ತಂಡ ಐತಾತು ಪುಣ್ಯ ಇಂಕು ಓಲಜ್ಜಿ